ಜನಕ್ಕೆ ಈ ವಿಡಿಯೋ ಕಡಪುರ್ಲೆ ದಾಯ ಪಂಡ ಈ ವಿಡಿಯೋ ವೈರಲ್ ಆವೊಡು ಎಂಕ್ ಆತ್ ಬೋಡಿತ್ತನ ಎಂಕ್ ಎಂಜಿನ ಪಂಡ ಸಬ್ಸ್ಕ್ರೈಬರ್ ಆವೊಡು ಅತ್ತನ ಕಮೆಂಟ್ ಅತ್ತನ ಲೈಕ್ ಬರೋಡುಂದು ಯಾನ್ ಈ ವಿಡಿಯೋ ಮಲ್ತೊಂದಿಜ್ಜಿ. ಈ ವಿಡಿಯೋ ಒಟ್ರಾಸಿ ವೈರಲ್ ಆವೊಡು. ಈ ಏರು ಪೊಯ್ಯೆ ಕಲ್ಲು ಬಂದು ಪೂರ ಮಲ್ಪದೆ ಮಲ್ಪದೇರ್ ತೂಲೆ ಅಕಲ್ನ ನೆಕ್ ಪೂರ ಈ ವಿಡಿಯೋ ಪೋಡು ಅಕಲ್ನ ಸೈಡ್ ಕೂಡ ಈ ವಿಡಿಯೋ ಪೋಡು. ಯಾನ್ ಎಂಜ ಪನೊಂದುಲ್ಲೆ ಪಂಡ ಮೊಕುಲು ಕಲ್ಲು ಪೊಯ್ಯೆ ದೆಪ್ಪರ ಬುಡ್ಪುಜೆರ್ಂದಾಂಡ ಬ್ಯಾಂಕ್ಗೆಲ್ಲ ಮೊಕುಲು ಒಂಜಿ ಪೋದು ಪಾತೆರೋಡು ಅಕ್ಲೆಗ್ ಲೋನು ಈತ್ ಸಮಯ ಕಲ್ಲು ಪೊಯ್ಯೆ ಪೂರ ಚಾಲ ಆವಂದೆ ಬ್ಯಾಂಕ್ಗ್ ಲೋನ್ ಕಟ್ಟರೆ ಇಜ್ಜಿ ಪಂಡುದು ಅಕುಲ್ಲ ಪಾತೆರೋಡು ಪೋದು. ಹಾಂ, ಅಕುಲು ಏರ್ ಬಂದ್ ಮಲ್ಪದೇರ್ ತೂಲೆ ರಾಜಕೀಯದ ಅಕುಲು ಒಂಜಿ ಏರ್ ಎಸ್ ಪಿ ಬೈದೆಗೆ ಆಯೆಗೆ ಎಂಬೆ ಅಕುಲು ಮೊಕುಲುನು ಪೂರ ಪನ್ಪೇರ್. ಅಕುಲು ಪೋದು ಬ್ಯಾಂಕ್ಡ್ ಪಾತೆರೋಡು ಏರೇರ್ನ ಲೋನ್ ಪೂರ ಇಲ್ಲದ ಇಲ್ಲಗ್ ಇಲ್ಲಗ್ ಆವಡ್ ಒಂಜಿ ಬಿಲ್ಡಿಂಗ್ ಆವಡ್ ಒಯ್ಕೆ ಆವಡ್ ಒಂಜಿ ಕಟ್ಟಡ ಒಯ್ಕಾಂಡಲ ಒಂಜಿ ಕಟ್ಟರೆಗ್ ಉಂದು ಲೋನ್ ದೆಯ್ದೆರ್. ಆ ಲೋನ್ ಕೈ ಕಲ್ಲು ಪೊಯ್ಯೆ ಚಾಲ ಆವಂದೆ ಈ ಲೋನುನು ಮೊಕಲ್ಡ ಕೇಂಡ್ರೆ ಬಲ್ಲಿ, ಐಕ್ ಬಡ್ಡಿಲ ಪಾಡ್ರೆ ಬಲ್ಲಿ, ಅವು ಅಂಚೆನೆ ಉಂತೋಡು ಪಂಡುದು ಮೊಕುಲು ಪನ್ನೋಡು ಬಂದ್ ಮಲ್ಪದ್ನಕುಲು ಪನ್ನೋಡು. ಅಂಚಂದಂಡ ಓಕೆ ಸರಿ ಬೋಂಡ ಏ ಸಮಯ ಬೋಂಡಲ ಬಂದ್ ಮಲ್ಪಡ. ಆಂಡಲ ಬೊಕ್ಕ ಒಂಜಿ ಈ ಮೇಸ್ತಿರ್ನಕ್ಲೆಗ್ ಬಿಲ್ಡರ್ನಕ್ಲೆಗ್ ಪೂರ ಅತನೆಟ್ ಈ ಕೊರೊನೋಡು ಎಂಚ ಒಂಜಿ ಸಾಯ ಮಲ್ತೊಂದು ಕೊರೊಂದು ಪೂರ ಇತ್ತೆರ್. ಅತ್ತನೇಟ ಅಕ್ಲೆಗ್ಲ ಎಂಚಿನಂಡಲ ಕೊರೊಂದು ಉಪ್ಪುಲೆ ನಿಕುಲು ಒಂತೆ ಕಾಸು ಆವಡ್ ಒಂಜಿ ವಾರೊಗು ಈತುಂದು ಕೊರೊಂದು ಉಪ್ಪುಲೆ. ದಾಯೆ ಪಂಡ ಲೋನ್ ಇಪ್ಪುಂಡು, ಲೋನ್ ಒಲ್ತ ಇಜ್ಜಿಂಡಲ ಧರ್ಮಸ್ಥಳತ್ ಉಪ್ಪುಂಡು ಲೋನು, ಬ್ಯಾಂಕ್ಡೇ ಲೋನ್ ಅತ್ತು ಅಕ್ಲೆಗ್ ಸಾರ ಲೋನ್ ಇತ್ತೆ ಧರ್ಮಸ್ಥಳಟ್ ಫೈನಾನ್ಸ್ಡ್ ಅಲ್ಪ ಮುಲ್ಪ ಪೂರ ಲೋನ್ ಉಂಡು. ಆ ಲೋನುಗು ಮೊಕುಲೆ ಜವಾಬ್ದಾರಿ ಆವೊಡು. ಇತ್ತನೇಟ ಮನಿಪಂದ ಕುಲ್ಲಿಯೆರ್ ನನ ಜೂವೊಗು ದಾಲ ಮಲ್ತೊಂಡೆಡ್ಡ ಪಾಪ ಈ ನಮ್ನೆ ಲೋನ್ ಇಪ್ಪುನಗ ಎಂಚ ಕಟ್ಟುನು ಅಕಲ್ ದಾದಾಂಡಲ ಜೂವೊಗು ದಾಲ ಮಲ್ತೊಂಡೆಡ್ಡ ಐಕ್ಕೋಸ್ಕರ ವಾರೊಗು ಅಕ್ಲೆಗ್ ಏತ್ ಕಟ್ಟರೆ ಉಂಡು ಐನ್ ಮೊಕುಲು ಬಂದ್ ಮಲ್ಪಾಯಿನ ಅಕಲ್ಲೆ ಅಕ್ಲೆ ಕೊರೊಡು. ಈತು ನಿಕ್ಲೆ ವಾರೊ ಕಟ್ಟರೆ ಉಂಡು ಅಕ್ಲೆ ಖಾಲಿ ಮೊಕುಲು ಆಧಾರ ಕಾರ್ಡ್ ಪಾಡ್ದಾನ ಗೊತ್ತಾಪುಂಡು ಈತ್ ಕಟ್ಟರೆ ಉಂಡು ಅಂದು ಆತೇನು ಮೊಕುಲು ಕೊರಿಯೆಡ್ಂದಾಂಡ್ ಕಟ್ಟುಲೆ ಅಂದು ಅಪನಗ ಸರಿ ಆಪುಂಡು. ನಿಕುಲು ಏರೆಗ್ ಈ ಮಸ್ತ್ ರಾಜಕೀಯದಕಲೆಗ್ ಈ ವಿಡಿಯೋನು ಪೋಪುಲೆಕ ಮಲ್ಪುಲೆ ಫ್ರೆಂಡ್ಸ್. ಏರೆಗ್ಲ ಅವು ರಾಜ ಏತ್ ಬಂಗೋಡು ಉಲ್ಲೇರ್ ಕಲ್ಲು ಪೊಯ್ಯೆ ಇಜ್ಜಂದೆ ಇಲ್ಲಡೆ ಇತ್ತದು ಒಂಜಿ ಬಾಡಿಗೆ ಇಜ್ಜಿ, ಒಂಜಿ ರಿಕ್ಷೋಗ್ ಬಾಡಿಗೆ ಇಜ್ಜಂದ್ ಲೆಕ ಆತುಂಡು. ಎಂಕ್ಲೆಲ್ಲ ರಿಕ್ಷಾ ಉಂಡು ಪನ್ಪುನತ್ತ್ ಯಾನ್. ವನಸುಗು ಪೂರ ಮಸ್ತ್ ಬಂಗ ಆತುಂಡು. ಐನ್ ಏರಾಂಡಲ ಕೇನ್ಬೆರ್ ಐನ್ ಏರ್ಲ ಕೇಂಜೆರ್ ಕಲ್ಲುಲ ಪೊಯ್ಯೆಲ ಬಂದ್ ಮಲ್ತ್ ಆರಾಮಡ್ ಕುಲ್ದೆರ್ ರಗಾಲೆ ಇಜ್ಜಿಂದ್. ಆಯೆ ಬಂದ್ ಮಲ್ಪುನಾಯಗ್ ತೊಂದರೆ ಇಜ್ಜಿ, ಕೋಟಿ ಕೋಟಿ ಇಪ್ಪು ಮೂಲು ಬೆನ್ಪುನಕ್ಲೆ ಪಾಪ ದಾದ ಉಂಡು ದಾಲ ಇಜ್ಜತ್ತ. ಐಕೆ ಯಾನ್ ಮನ್ಪುನು ಏರ್ ಬಂದ್ ಮಲ್ತೆರ್ ವಾರ ವಾರ ಕಟ್ಟರೆ ಕೊರ್ಲೆ ನಿಕುಲು ತಿಂಗೊಲುಗು ಬ್ಯಾಂಕ್ಗ್ಲ ನಿಕುಲೆ ಪಾಡ್ಲೆ ಅಕಲ್ನ ಕಾಸುನು ಒಂಜಿ ಬ್ಯಾಂಕ್ದಕಲ್ ಕೇನಂದ್ ಲೆಕ್ಕ ಐಕ್ ಬಡ್ಡಿ ಸಮೇತ ಬೂರ್ರೆ ಬಲ್ಲಿ ಅಂಚ ಮಲ್ಪುಲೆ. ಬೊಕ ದಾದಂದ್ ಪನ್ಪುನು ದಾದೆಕ್ಕುಂದು ಬಂದ್ ಮಲ್ತ್ ಪಾಡ್ದನಂದು. ಹಾಯ್ ಫ್ರೆಂಡ್ಸ್, ಎಂಚ ಉಲ್ಲರ್ ಮಾತೆರ್ಲ ಕುಸಿಟ್ ಉಪ್ಪಯೆರ್ ಯಾನ್ ಎನ್ನೊಂದುಲ್ಲೆ. ಯಾನ್ ಬಾರಿ ಬೇಜಾರುಡು ಉಂದು ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ದಾಯೆ ಗೊತ್ತುಂಡೆ ನನ್ನಲ್ಲ ಒಂಜಿ ಈ ಅಧಿಕಾರಿನಕ್ಲೆಗ್ ರಾಜಕೀಯದಕ್ಲೆಗ್ ಆವಡ್ ಯಾನ್ ರಡ್ಡ್ ಪಾರ್ಟಿಗ್ಲ ಒಟ್ಟಿಗೆ ಪನೊಂದುಲ್ಲೆ. ಏರ್ ಇಂಚ ಮಲ್ದೆರುಂದು ಎಂಕ್ ಸರಿಯಾದ್ ಗೊತ್ತುಜ್ಜಿ ಬಟ್ ನಿಕ್ಲೆಗ್ ಗೊತ್ತಿತ್ತುಂಡ ಕಮೆಂಟ್ ಪಾಡ್ಲೆ. ಯಾನ್ ಪನೊಂದುಲ್ಲೆ ಇಂಚಿನ ಪಂಡ ಐಕೋಸ್ಕರ ಯಾನ್ ರಡ್ಡ್ ಪಾರ್ಟಿದಕ್ಲೆಗ್ಲ ಪನೊಂದುಲ್ಲೆ, ಬಿ ಜೆ ಪಿದಕ್ಲೆಗ್ಲ ಕಾಂಗ್ರೆಸ್ ದಕ್ಲೆಗ್ಲ. ದಾಯೆಂದ್ ಪನ್ನಂಡ ನಮಕ್ ಏತ್ ಸಮಯ ಆಂಡ್ ಕಮ್ಮಿ ಪಂಡಲ ಒಂಜಿ ಆಜಿ ತಿಂಗೊಲು ಕರಿಂಡ ದಾನ್ನ ಪೊಯ್ಯೆಲ ಕಲ್ಲುಲ ಬಂದಾದ್ ಅಂಚಾನೆ ಅಂದಾಂಡ ಪಾಪದಕುಲು ಎಂಚ ದಿನ ದೆಪ್ಪುನು ನಿಕುಲೆ ಒಂಜಿ ಪನ್ಲೆ, ನಿಕುಲೆ ಒಂಜಿ ಲೆಕ್ಕ ಪಾಡ್ಲೆ. ಒಯ್ನ್ ಒಯ್ನ್ ಒಂಜಿ ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪರ ಆಪುಂಡು ನೆನ್ನೊಂಜಿ ದಾಯೆಗ್ ಕ್ಲಿಯರಿಂಗ್ಸ್ ಮಲ್ಪರ ಆಪುಜಿ ನಿಕ್ಲೆಡ್ದ್ ಯಾನ್ ಕೇನು. ರಾಜಕೀಯದಕಲ್ಡ ಯಾನ್ ಕೇನು ನಿಜವಾದಲ. ದಾಯೆ ಪಂಡ ಎಂಚಿನ ಪ್ರಾಬ್ಲಮ್ ಉಂದಾವೊಡು ಒಂಜಿ ಏರ್ ಬಂದ್ ಮಲ್ಪಾಯಿನಿ ಆಯೆ ಜಿಲ್ಲಾಧಿಕಾರಿ ಆಯೆ ಬಂದ್ ಮಲ್ಪಾಯಿನಿ ಏರ್ ಬಂದ್ ಮಲ್ಪಾಯಿನಿ ಪಂಡುದು ನಿನ್ನೊಂಜಿ ಕ್ಲಿಯರಿಂಗ್ಸ್ ಮಲ್ತಿಜಿಂಡ ಪಾಪದಕ್ಲು ಎಂಚಿನ ಮಲ್ಪುನು. ಕಲ್ಲು ಇಜ್ಜಿ ಪೊಯ್ಯೆ ಇಜ್ಜಿ ಯಾನ್ ಮನ್ಪುಂಡ ಪೋದೆ ಸೀದ ದೆಪ್ಪೊಡು ಎಂಚಿನ ಆಪುಂಡು ತೂವೊಡು. ಇಜ್ಜಿಂಡ ಒಂಜಿ ವಾರಾಟ ಆಂಡಲ ಮಲ್ಪರ ಆಪುಜಿ ದಾಲ ಇಜ್ಜಿ. ಎಂಕುಲು ನಿಜವಾದ್ಲ ಈ ಕಲ್ಲು ಪೊಯ್ಯೆ ದಿಸೆಡ್ ಎಂಕುಲು ಗ್ಯಾರಂಟಿ ವಾರಾಟೊಗು ಯಾನ್ ಬರ್ಪೆ ಎನ್ನ ಎನ್ನ ಸೈಡ್ ಇರ್ದಲ ಒಂತೆ ಜನ ಯಾನ್ ಲೆತ್ತೊಂದೇ ಬರ್ಪೆ ಬೋಡುಂದಾಂಡ ಇಂಚಿನಾಂಡಲ ಮಲ್ತದ ಪೋಯಿ ನಮ್ಮಲ ಬಂಡದ ಎಂಕುಲು ನಿಗಾಂಟ್ ಬರ್ಪ ಅಂಚೆನಾಂಡ ಹೋರಾಟ ಆಂಡಲ ಮಲ್ಪೊಲಿ ಆತ ಮಾತಲ ಒಂಜಿ ಕ್ಲಿಯರ್ ಆಪುಂಡು ಉಂದಾಯಗ ಆವೊಂದಿಜ್ಜಿ ವರ್ಷ ಆವೊಂದು ಬತ್ತುಂಡು ಕಲ್ಲು ಪೊಯ್ಯೆಜ್ಜಂದೆ ದಾಯ ಪಂಡ ಎನ್ನ ಮೆಗ್ಗೆಲ ಒಂಜಿ ಮೇಸ್ತಿರಿ ಏಪ ತೂನಾಲ ಬೇಲೆ ಇಜ್ಜಕ್ಕ ಇಜ್ಜಕ್ಕ ಅಂದ್ ಪನೊಂದು ಇಪ್ಪುವಿ ಅಂತು ನೆಟ್ಟೆ ಸುಮಾರು ಜನ ಉಲ್ಲೇರು ಮೇಸ್ತಿರಿನಕುಲು ಆಂಡ ಪಾಪ ಇಲ್ಲು ಇಜ್ಜಂದಿನಕುಲು ದಾದ ಮಲ್ಪೊಡು. ಈ ನಮೂನೆ ಈ ಗಾಲಿಯ ಬರ್ಸೊಗು ಇಲ್ಲು ಮಾಗುರುಂಡು ಒಂತೆ ಕಲ್ಲು ಕನತುದು ಒಂಜಿ ಮೇಟ್ ಕಟ್ಟುಗ ಇಜ್ಜಿಂಡ ಪೊಯ್ಯೆ ಕಂತುದು ಒಂಜಿ ನೆಲಕ್ ಪಾಡುಗ ಸಾರ್ನೆ ಮಲ್ಪುಗ ಪಂಡ ದಾಲ ಇಜ್ಜಿ. ನಿಕುಲು ಎಂಕಲ್ನ ಮನಸ್ಸುಡು ಆವೊಂದುಂಡು ಒಂಜ ಕಲ್ಲುಗು ಪೊಯ್ಯೆಗ್ ರೇಟ್ ಕಲ್ಲುಗೆ ಎಂತ ರೇಟ್ ಜಾಸ್ತಿ ಆತುಂಡು 50 ರೂಪಾಯಿ ಕಮ್ಮಿ 50 ರೂಪಾಯಿ ಆತುಂಡು ಕಲ್ಲುಗು ನಿಕುಲು ಜಾಸ್ತಿ ಆವೊಡುಂದೇ ಈ ಕಲ್ಲು ಪೊಯ್ಯೆನ್ ಪೂರ ಬಂದ್ ಮಲ್ತಿನ ದಾದಂದು ಇಜ್ಜಿ. ಉಡುಪಿ ಸೈಡ್ ಪೂರ ತಿಕ್ಕೊಂದು ಉಂಡುಗೆ ಕಲ್ಲು ಪೊಯ್ಯೆ ಪೂರ ತಿಕ್ಕೊಂದು ಉಂಡು ದೆತ್ತೊಂದು ಕೊನೊಂದುಲ್ಲೆರ್ ನಮಕ್ ನೆಟೆ ಇಜ್ಜಿಂದ್ ಪಂಡ ದಾಯೆಗ್ ಅಂದ್ ಯಾನ್ ಪನ್ಪುನು. ಯಾನ್ ಅಂಚ ಪನೊಂದುಲ್ಲೆ ಕೆಲವುದಕ್ಲು ಪನ್ನಗ ಕಾಂಗ್ರೆಸ್ ದಕ್ಲು ಪನ್ಪೆರ್ ಕೆಲವುದಕ್ಲು ಬಿಜೆಪಿ ದಕ್ಲು ದಾಯಿನಿ ಪನ್ಪೆರ್ ವಾ ಪಕ್ಷ ದಾಯಿನಿ ಎಂಚಿನ ಪಂಡ ನಮಕ್ ಗೊತ್ತುಜ್ಜೆ ನಮಕ್ ಪಕ್ಷ ಮುಖ್ಯ ಅತ್ತ್ ಮುಲ್ಪ ಎಂಕುಲು ಆ ಪಕ್ಷ ದೂರುಜ್ಜ ಎಂಕ್ಲೆಗ್ ರಡ್ಡ್ ಪಕ್ಷಲ ಒಂಜೆ ಎಂಕ್ಲೆಗ್ ರಡ್ಡಲ ಒಂಜೆ ಎಂಕ್ಲೆ ರಡ್ಡ್ಲ ಬೋಡುಂದು ಆಪುಂಡು ಬಿಜೆಪಿಲ ಬೋಡು ಕಾಂಗ್ರೆಸ್ಲ ಬೋಡು ಉಂದು ಒಂಜಿ ಈ ಪೊಣ್ಣು ಜೋಕುಲ್ನ ರಕ್ಷಣೆಗ್ ಬಿಜೆಪಿ ಬೋಡುಗೆ ಅಂಚ ಪನ್ಪೆರ್ ಅಂತ್ ಎಂಕ್ ಕರೆಕ್ಟ್ ಗೊತ್ತುಜ್ಜಿ ಆದಿಪ್ಪು ಆಪುಂಡು ಎಂಕ್ ಇತ್ತೆ ಪೊಂಜೋಕುಲ್ನ ಒಂಜಿ ಮಸ್ತ್ ಈ ಅತ್ಯಾಚಾರ ಪೆತ್ತೊಲೆನ್ ಕೊನೊಪುನ ಅವು ಉಂದು ಪೂರ ಈ ಬಿಜೆಪಿ ರ್ದಾತ್ರ ಮಸ್ತ್ ಕಮ್ಮಿ ಆತುಂಡು ಪನ್ಪೆರ್ ಅವು ಅಂದಲ ನಮ ತೂಪಾದೆ ಅಂದ್ ಅವು ಮಸ್ತ್ ಕಮ್ಮಿ ಉಂಡು. ಆಂಡ ಒಂಜಿ ಮೈಟ್ ಕಾಂಗ್ರೆಸ್ ಬತ್ತುದಲ ಎಡ್ಡೆ ಅಂದ್ ಆಪುಂಡು ದಾಯೆ ಪಂಡ ಎಂಕೆ ಎಂಕ್ಲೆಗ್ ಕಾರ್ಡ್ ಪೂರ ಇಜ್ಜಿ ಎಂಕ್ಲೆಗ್ ರೇಷನ್ ಕಾರ್ಡ್ ಇಪ್ಪರ್ನಿಜ್ಜಿ ಬಂದ ಇಂಚಿನ ಡಿಸ್ಕಾಲೆಟ್ ಆತುಂಡುಗೆ ಗೊತ್ತುಜ್ಜಿ ದಾದ ಆತುಂಡು ಎಂಕುಲು ಅರಿಗ್ ಪೂರ ಕನಾರ ಪೋವೊಂದಿಜ್ಜಾಂಡ್ ಎಪಿಎಲ್ ಕಾರ್ಡ್ ಎಂಕಲ್ನ ಅಂಚಾದ್ ಎಂಕುಲು ಅರಿ ಪೂರ ಕನಾರ ಪೋವೊಂದಿಜ್ಜಾಂಡ್ ಬಿಪಿಎಲ್ ಕಾರ್ಡ್ ದಕ್ಲೆ ಮಾತ್ರ ಅರಿ ತಿಕ್ಕೇದು ಎಪಿಎಲ್ ಕಾರ್ಡ್ಗ್ ದಾಲ ಇಜ್ಜಿ ಪಂಡುದು ಎಂಕುಲು ಪೋವೊಂದಿಜ್ಜಾಂಡ್ ಇತ್ತೆ ಮಲ್ಪರೆ ಟ್ರೈ ಮಲ್ತೊಂದುಲ್ಲ ಕಾರ್ಡ್ ಮಲ್ಪುವ ಎಂಕುಲು ಪೂರ ಪಾತೆರ್ದೆ ಯಾನ್ ಅಂಚ ಟ್ರೈ ಮಲ್ತೊಂದುಲ್ಲ ಅಂಚಾದ್ ಎಂಕ್ 2000 ರೂಪಾಯಿ ಪೂರ ಬರ್ಪುನ ಅವು ದಾಲ ಬರೊಂದಿಜ್ಜಿ. ಆಂಡ ಕಾಂಗ್ರೆಸ್ ರ್ದ್ ಮಸ್ತ್ ಉಪಕಾರ ಆತುಂಡು ದಾಯೆ ಪಂಡ 2000 ಬರ್ಪುಂಡು ಅಂಚೆರ್ದ್ ಮುಲ್ಪರ್ದ್ ಬೆಂಗ್ಳೂರು ಮುಟ್ಟಲ ಬಸ್ಸ್ ಫ್ರೀ ಉಂಡು ದಾಯೆ ಪಂಡ ಎನ್ನ ಮಗಲ್ ಒಂಜಿ ರಡ್ಡ್ ಸಾರಿ ಪೋದು ಬತ್ತೋಲು ಅಂಚಾದ್ ಎಂಕ್ ಗೊತ್ತುಂಡು ಬೆಂಗ್ಳೂರುಗು ಫ್ರೀ ಇಟ್ಟೆ ಬತ್ತಿನಾಲ್ ಬೊಕ್ಕ ಇತ್ತೆರ್ಲ ಮುರಾನಿ ಪೂರ ಟಿಕೆಟ್ ಕೊರ್ದೆ ಪೋತೋಲು ಪಂಡ ಅಕ್ಲ ಟೈಮ್ಗ್ ಬಸ್ಸ್ ಇಜ್ಜಿಂದಂಡ ಟಿಕೆಟ್ ಮಲ್ತುದು ಬೇತೆ ಬಸ್ಸುಟೆ ಪೋತೋಲು ಆಂಡ ಗೌರ್ಮೆಂಟ್ ಬಸ್ಸುಟು ಯಾನ್ಲ ಒಂಜಿ ಕುಡ್ಲಗ್ ಪೂರ ಪೋದಿತ್ತೆ ಒಂಜಿ ರಡ್ಡ್ ಸರ್ತಿ government bus free ಉಂಡು ಕಾಂಗ್ರೆಸ್ ರ್ದ್ ಕಾಂಗ್ರೆಸ್ ಬತ್ತುದು ಅಂಚಾದ್ ಉಪ್ಪುನಗ ಯಾನ್ ಪನೊಂದುಲ್ಲೆ ದಯಮಲ್ತುದು ನಿಕುಲು ಈ ವೀಡಿಯೋ ಎನ್ನ ಯಾನ್ ರಾಜಕೀಯದಕ್ಲೆನ ಮುಟ್ಟ ಕೈತಡೆ ಮುಟ್ಟ ಪೋಪಿಲೆಕ ಮಲ್ಪುಲೆ ದಾಯೆ ಪಂಡ ಆತ್ ಬಂಗೊಡುಲ್ಲೆರ್ ಪಾಪ ಕೆಲವುದಕುಲು ಬೇತೆ ದಾಲ ಬೇಲೆ ಇಜ್ಜಿ ಬೊಲ್ಪನಗ ಇರ್ನ ಮಗೆ ದಾದ ಬೇಲೆ ಪೋಪುನು ಪಂಡ ಎನ್ನ ಮಗೆ ಸಾರ್ನೆದ ಬೇಲೆ ಪೋಪುನು ಅಪ್ಪೆ ಅಮ್ಮೆ ಪನ್ಪೆರ್ ಬಿಲ್ಡರ್ನಕ್ಲೆಗ್ ಪಂಡ ಮೈನ್ ಈ ಮೇಸ್ತಿರ್ನಕ್ಲೆಗ್ ಪೂರ ದಾಲ ಇಜ್ಜಿ ಪಾಪ ಅಕ್ಲೆಗ್ ಇಂಚಿಂಚಿ ಅವ್ವವು ಬೇಲೆನೇ ಗೊತ್ತಿತ್ತಿನ ಅಕ್ಲು ಅವ್ವವ್ವೇ ಬೇಲೆ ಮಲ್ಪೊಡು ಒಂಜಿ ವರ್ಷ ಮುಟ್ಟ ಒಂದು ಬರ್ಪುಂಡು ಪೊಯ್ಯೆಲ ಕಲ್ಲುಲ ಇಜ್ಜಂದೆ ಅಪನಗ ದಾದ ಮಲ್ಪುನು ಯಾನ್ ಪನ್ಪುನು ದಾಲ ನನ ತೂವರ್ನೆ ಬಲ್ಲಿ ಫ್ರೆಂಡ್ಸ್ ದಾಯೆ ಪಂಡ ಏರ್ ಈ ಸಾರ್ನೆದ ಕಾಂಟ್ಯಾಕ್ಟ್ನಕುಲು ಉಲ್ಲೆರ್ ತೂಲೆ ಬಿಲ್ಡರ್ನಕುಲು ಪೂರ ಅಕ್ಲು ಸೀದಾ ಪೋದು ಪೊಯ್ಯೆ ಕಲ್ಲು ದೆಪ್ಪೊಡೆ ಎಂಚಿನ ಮಲ್ಪುವೆರ್ ಅಂದ್ ತೂವೊಡು ಅಕ್ಲು ಬನ್ನಗ ಬುಡ್ರೇನೆ ಬಲ್ಲಿ ಯಾನ್ ಪನ್ಪುನು ಯಾನ್ ಪನ್ಪುನು ಅವು ಒಂಜಿ ಐಡಿಯಾ ಮಲ್ಪೊಡು ಸೀದಾ ಪೋದು ಕೋರೆದಕುಲು ಸ್ಟಾರ್ಟ್ ಮಲ್ಪೊಡು ಈ ಪೊಯ್ಯೆಲ ಪೂರ ದೆಪ್ಪರ್ನೆ ಸ್ಟಾರ್ಟ್ ಮಲ್ಪೊಡು ಎಂಚಿನಲ ಮಲ್ಪಡ್ ಅಕುಲು ಪಂಡ ಐಟೇ ಜೀವನ ಮಲ್ತೊಂದಿತ್ತಿನಕುಲು ಎಂಚಿನ ಮಲ್ಪೊಡು ಐಟೇ ಜೀವನ ಮಲ್ತೊಂದಿಪ್ಪುವೆರ್ ಪಾಪ ಬೇತೆ ದಾಲ ಇಜ್ಜಿ ಅಂದು ಪಂಡ ಇತ್ತೆ ಇಂದು ಪೂರ ಉಂತುದು ಪೋತುಂಡು ಮುರನಿ ಬಸ್ಸುಟು ಒಂಜಿ ಪೊಂಜೋವು ಪನ್ಪುಂಡು ಆರ್ ಕಿರ್ಸನಾರ್ ಆರ್ ಪನೊಂದುಲ್ಲೆರ್ ಎಂಕ್ಲೆ ಲೋನ್ ಕಟ್ಟೊಡು ಎಂಕುಲು ಇಲ್ಲಾಗ್ ಲೋನ್ ದೀದ ಲೋನ್ ಕಟ್ಟೊಡು ಆಂಡ ಕಲ್ಲುಲ ಇಜ್ಜಿ ಪೊಯ್ಯೆಲ ಇಜ್ಜಿ ಎಂಕುಲು ಇಂಚಿನ ಮಲ್ಪೊಡು ಪನೊಂದುಲ್ಲೆರ್ ಲೋನ್ ದಕುಲು ಉಂತುವೆರಾ ಎಂಕುಲು ಕಲ್ಲು ಪೊಯ್ಯೆ ಇಜ್ಜಿ ಪಂಡ ಲೋನ್ ದಕುಲು ಉಂತುವೆರಾ ಲೋನ್ ದಕುಲು ದಾಲ ಉಂತುಜೆರ್ ಅಪನಗ ಎಂಚಿನ ಮಲ್ಪೊಡು ಈ ಕಲ್ಲು ಪೊಯ್ಯೆ ಪೂರ ಏರ್ ಉಂತಾದೆರ್ ತೂಲೆ ಅಕುಲು ಬ್ಯಾಂಕ್ ಡ್ಲ ಪನೊಡು ಲೋನ್ ಕಟ್ಟೊಡ್ಚಿ ಕಲ್ಲು ಪೊಯ್ಯೆ ಸ್ಟಾರ್ಟ್ ಆಯಿನೇ ಲೋನ್ ದೆತ್ತೊನೊಡು ಲೋನ್ ದೆಸಾಲ ನಿಕುಲು ದಾಲ ಪಾತೆರ್ರೆ ಬಲ್ಲಿ ಅಂದ್ ಪನೊಡು ಅಂಚಂದಂಡ ಸರಿ ಉಪ್ಪಡ್ ಅಂಚಿ. ಆಂಡ ಬಂಜಿಗೆ ತಿನಾರ್ಲೆ ಎಂಜಿನ ಲಾಕ್ಲು ಕೊರೋಡ ಆಪುಂಡು ಈ ಮೇಸ್ತಿರ್ನಕ್ಲೆಗ್ ಮಾತ ಬಿಲ್ಡರ್ ನಕ್ಲೆಗೆ ಕೊರುಂಡ ಅಕಲ್ ಕಟ್ಟಡ ಕಟ್ಟನಕ್ಲೆಗೆ ಕೊರುಂಡ ಆತನಗೆ ಕೊರೋನೋಡು ಪೂರ ಕೊರೊಂತ ಇರ್ದು ಲಂಚ ಕೊರೋಡ ಆಪುಂಡು. ಉಂದು ಕೊರೋನಾಂಡಲ ಅವು ಈ ಒಂಜಿ ಅವಸ್ಥೆ ಆತು. ಎಂಚಿನ ಪಂಡ ಆಯ್ನಾತ್ ಬೇಗ ಈ ಕಲ್ಲುಲ ಪೊಯ್ಯಲ್ಲ ದೆಪ್ಪುಲೆಕ್ಕ ಬಿಡುಗಡೆ ಆವೋಡೆ. ಪಾಪ ಏತೋ ಜನಕ್ಕೆ ಬೇಲೆ ಇಜ್ಜಿ, ಏತೋ ಲಕ್ಷ ಜನಕ್ಕೆ ಬೇಲೆ ಇಜ್ಜಿ. ಪಾಪ ಎಂಜಿನ ಮಲ್ಪೋಡು? ಎಣ್ಣೊಂಜಿ ಪೊಂಜೊ ಬುಲ್ತುದು ಪನೊಂದುಲ್ಲೆರ್. ದಾಯೆಪಂಡ ಅವು ಏರುಂದು ಪನ್ಪಿ. ದಾಯೆಪಂಡ ಅರೆಗ್ಲ ಒಂಜಿ ಪಾಪ ಬೇಜಾರು, ಅರ್ನ ಜೋಕ್ಲೆ ಬೇಜಾರು ಆಪುಂಡು. ಅರೆಗನ್ಲ ಬೇಜಾರು ಇಜ್ಜಿ, ಅರ್ನ ಜೋಕ್ಲೆಗ್ ಅಮ್ಮ ದಾಯೆಗ್ ಪಂತುನು ಆರ್ ಎನನ್. ಅರ್ನ ಜೋಕುಲು ಅಕ್ಕ ಅಕ್ಕಂದೇ ಲೆಪ್ಪುನು, ಅಕ್ಕ ಚಿಕ್ಕಿ ಎಂಚಿನಲ ಲೆಪ್ಪುವೆರ್. ಅಕ್ ಲಂಚ ಪೂರ ಲೆಪ್ಪು ಲೆತ್ತೊಂದುಲ್ಲೆರ್. ಒಂಜಿ ನಮೂನೆ ಒರ ಒಂಜಿ ನಮೂನೆ ಲೆಪ್ಪುವೆರ್. ಆರ್ ಪಾಪ ಪೊಂಜೊ ಮಸ್ತ್ ಬುಲ್ತೆರ್. ದಾಯೆ ಬ್ಯಾಂಕ್ದಕುಲು ಹಿಂಸೆ ಮಲ್ಪುವೆರ್, ಲೋನ್ ಕಟ್ಲೆ, ಲೋನ್ ಕಟ್ಲೆ. ಎಂಕುಲು ಒಂಜಿ 20 ಲಕ್ಷ ಲೋನ್ ದೇಯ್ದ. ಎನ್ನ ಜೋಕುಲು ಮೂಲು ನೆನ್ ಫಿನಿಶ್ ಮಲ್ಪೊಲಿ ಪಂಡ ಕಲ್ಲು ಪೊಯ್ಯೆಜ್ಜಿ. ಬೊಕ್ಕ ಪಿದಾಯಿ ಬೇಲೆ ಪೋಲಿ ಪಂಡಲ ಆರ್ನ ಮಗೆಲ್ಲ ಮೇಸ್ತಿರಿಗೆ ಒಂತೆ ಕಾಂಟ್ರಾಕ್ಟ್ ದೆತ್ತೊಂದು ಬೇಲೆ ಮಲ್ಪಾವುಂಜಿ ಅರ್ನ ಮಗೆ. ಅಂಚಾದಿಪ್ಪುನಗ ಕಲ್ಲು ಪೊಯ್ಯೆಜ್ಜಿನಲ್ಯಾಕ ದಾದ ಮಲ್ಪುನೊಂದು ಗೊತ್ತಾವೊಂದಿಜ್ಜಿ. ಆರೆ ಪಂಡೇರು, ಈರೊಂಜಿ ಯೂಟ್ಯೂಬ್ ಮಲ್ತ್ ಪಾಡ್ಲೆ, ನಮಕೊಂಜಿ ಅವೊಂಜಿ ರಾಜ ಏರ್ ಬಂದ್ ಮಲ್ತೇರ್ದುಲ್ಲ, ಎಸ್ ಪಿ I ಏರ ಪೂರ ಬಂದ್ ಮಲ್ದೇರು, ಅಕ್ಕಲ ಮುಖಾಂತರ ಈ ಯೂಟ್ಯೂಬ್ ಪೋಪಿಲೆಕ್ಕ ಮಲ್ಪುಲೆ ಫ್ರೆಂಡ್ಸ್. ಯಾನ್ ಮಸ್ತ್ ನಿಕಲ್ಡ ಪನೊಂದುಲ್ಲೆ. ಯಾನ್ ಈ ವೀಡಿಯೋ ಮಲ್ಪರ ಕಾರಣ ದಾಲೆನ್ನ ಈ ವೀಡಿಯೋ ವೈರ ಮಸ್ತ್ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪೊಡು ಅತ್ತಂಡ ಕಮೆಂಟ್ ಮಲ್ಪೊಡು, ಲೈಕ್ ಮಲ್ಪೊಡು. ಯಾನ್ ಈ ವೀಡಿಯೋ ಮಲ್ತೊಂದಿಜ್ಜಿ. ಈ ವೀಡಿಯೋ ವೈರಲ್ ಆವೊಡು. ಈ ಮಸ್ತ್ ಈ ವೀಡಿಯೋನು ಮಸ್ತ್ ಜನ ಕಡಪುರ್ಲೆ. ಈ ವೀಡಿಯೋ ಒಟ್ಟಾರೆ ವೈರಲ್ ಆವೊಡು, ಎಂಕ್ ಆತ್ ಬೋಡಿತ್ತನ. ಸರಿ ಫ್ರೆಂಡ್ಸ್, ಒಂದು ಮಾತೆರೆಗ್ಲ ವೀಡಿಯೋ ಮಾತೆರೆಗ್ಲ ಕಡಪುರ್ಲೆ. ಪ್ರತಿ ಜನಕ್ಲ ಈ ವೀಡಿಯೋ ಶೇರ್ ಮಲ್ಪೊಲೆ. ಪ್ರತಿ ಒರಿಲ ಸ್ಟೇಟಸ್ ಪೂರ ಪಾಡ್ಲೆ. ಈ ವೀಡಿಯೋನು ಪ್ರತಿ ಒರಿಯಾಗಲ ಕಡಪುರ್ಲೆ, ಮಸ್ತ್ ಶೇರ್ ಮಲ್ಪುಲೆ. ನಿಕ್ಲೆಡ ಯಾನ್ ಉಂದುವೇ ಕೇನೊಂದುಲ್ಲೆ, ಈ ವೀಡಿಯೋನೆನ್ನ ಮಸ್ತ್ ಶೇರ್ ಮಲ್ಪುಲೆ. ಹಾಂ, ಕಲ್ಲು ಪೊಯ್ಯೆ ಪೂರ ಏರ್ ಇಜ್ಜಂದೆ ಬಂಗೋಡುಲ್ಲೆರ್. ಅಕ್ಲೆ ಪೂರ ಏರ್ ಬಂದ್ ಮಲ್ಪದೇರ್, ಅಕ್ಲೆ ನೆತ್ತ ಜವಾಬ್ದಾರಿ ದೆತೊನಡು. ಇಜ್ಜಿಂಡ ಒಂಜ ಕಲ್ಲು ಪೊಯ್ಯೆ ಬೇಗೋಡು ಚಾಲು ಮಲ್ಪಾಡು. ಯಾನ್ ಈತೆ ಪನೊಂದುಲ್ಲೆ. ನಿಕ್ಲೆಗ್ ಈ ವೀಡಿಯೋ ಮಸ್ತ್ ಇಷ್ಟ ಆದಿಪ್ಪುಂದೆನ್ನುವೆ. ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಇಂಚೆನೆ ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. ಬಾಯ್.